ಉಲಾಡಿ ಗಿಡ ಉಲಾಡಿ ಗಿಡ ಅಪ್ಪ ಮತ್ತೆ ನಾಲ್ ಪೆಟ್ಟು ಕೊರ್ದು. ನಾಲ್ ಪೆಟ್ಟು ಅಂದ್ ಎರು ರಪ್ಪ ರೆಡಿ ರಾಜಿ ಪಂಡ ಹೊರ ಐಕ್ ಅನಂದೇರ್ನ ಸರ ಪೆಟ್ಟು ರಪ್ಪ ರೆಡಿ ಅಂದ್. ರೆಡಿ ಆಂಡ್. ಕಾರಣ ಎಕ್ಸ್ಪರ್ಟ್ ಬರ ಪಂಡ್ರೆ ಇಜ್ಜಿ. ಮುಕುಲ ಇರುಂದತ್ತು ಉಂದು ಎಂಕಲ್ನ ಅಕ್ ಅಂಚ ಗಿರತ್ತಿನ ಇಜ್ಜಿ ಎಂಕುಲು ಉಂದು ಎಂಕಲ್ನಾಣಿ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳಕುಟ್ಟಡು ಬಳ್ಳದ ಮಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಇರ್ಲು, ಕೊಳಕೆದ ರಾಜೆಲ ರಾಜೆಲ, ಶಬರೀಶಲ. ನಕ್ರದ ಶಬರೀಶಲ. ಕಂಗ್ರಾಚುಲೇಷನ್. ಪಂಡ್ಲ, ಇಂದು ಈ ಸರ್ತಿ ಏತ್ನ ಸರ್ತಿ ಫೈನಲ್ ಪ್ರವೇಶ? ಒಂದಿತ್ತೆ ಒರ್ಪನೆ ಕಂಬ್ಲಾಡ್ ಏಳನೇ ಸರಿ ಫೈನಲ್ ಬರ್ಪುನ. ಏಳ್ನೇ. ಏಳು, ಹಾ, ಏಳನೇ ಸರಿ ಫೈನಲ್. ಆಜಿ ಫಸ್ಟ್ ಐಟ್. ಒಂಜಿ ಕಡೆ ಮೋಸ್ಟ್ಲಿ ಸಮಾನ ಬಹುಮಾನ. ಸಮಾನ ಭಾರತಿ ಕಡೆ. ಹಾ, ಆಜಿ ಫಸ್ಟ್ ಐಟ್, ಇನ್ನಿಲ್ಲ ಫೈನಲ್ ಬರ್ತುಂಡು. ಏತ್ ಖುಷಿ ಒಂದು ಪುತ್ತೂರದ ಕಂಬಳ, ಪುತ್ತೂರ್ನ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ. ಎದುರು ನಡಪುನ ಕಂಬಳ ಎಂಚ, ಏತ್ ಖುಷಿ ಒಂದು ಬನ್ನಿ. ಮಳಿಗೇಶ್ವರ ಆಶೀರ್ವಾದ. ಎಂಗ್ಲ ಪುತ್ತೂರು ಕಂಬ್ಲ ಅಂತಾರೆ, ಲಕ್ಕಿ ಕಂಬ್ಲ ತುಂಬ ನಾಯರ್ ಮುಲು ವಾಸ್ತು ಮೆಡ್ಲ ಅದನ್ನ ಅಂಚ ಮುಲು. ಹೋಯ್ ಸರ್ ಇಲ್ಲ mostly first ರಾಜ್ಯ medal. ಶಬರಿಸ್ಲ ಫಸ್ಟ್ ಮೆಡ್ಲ ಅದಂಡು. ಅಂಚ ಮಸ್ತ್ ಖುಷಿ, ಫೈನಲ್ ಬರ್ತೀನಿ, ಅಬರೆಲ್ಲ ಫೈನಲ್ ಬರ್ತೀನಿ. ಅಜಯ್ ಕಮ್ ಬ್ಯಾಕ್. ಅಂಚ. ಅಂಚ ಎಂಚ ಇತ್ತುಂಡು ಈ ಕಂಬಳದ ಫೈಟ್? ಏರ್ ಬುರ ತಿಕ್ಕೇರು ಸೆಮಿಟಿ? ಸೆವೆಟ್ ಮಾಳ ತಿಕ್ಕಂಡು ಫೈಟ್, ಅವಲ ಫೈಟ್ ಎಡ್ಡೆ ಪಾರ್ದ ಅವಲ ಕ್ವಾರ್ಟರ್ ಫೈನಲ್. ನಲ್ಲೂರು ಹಚ್ಚೊಟ್ಟು. Medal medal. Medal ಮಾತ್ರ ನೇರಿಟ್ಟ ಅವೇ ತಿಂಗಳು ಫೈಟ್ ಇತ್ತು ಅಂತೆ. ಇನ್ ಬಿಟ್ ಮಾತ ಕೊಂಚೂರು ಇದು ಇಂದ ಅನ್ನ ಮಾಳಲ್ಲ ಫೈಟ್ ಬಂದ್ರೆ ಇತ್ತ ರೇಸ್ಲ ಸೆಮಿಲ ರೇಸ್ಲ ಎಡ್ಡೆ ಫೈಟ್ ಇತ್ತು. ಎಡ್ಡೆ ಪಾರಿಯ ರಾಜ್ಯ ಸಭೆ ಎಡ್ಡೆ ಪಾರಿಯ. ದೇವರ ಆಶೀರ್ವಾದ ಎಂದು ಮಾಡೋದು. ಟೀಮ್ ದಾಗ್ಲೆ ಬರ ಎಂಚ ಒಂದುಂಡು ಪಂಡ, ಏಳು ಫೈನಲ್ ಅಂಡ್ ಈ ಸರಿ? ಟೀಮ್ ಮಾಡ ಒಂಥರ ಜಾಲಿ ದನಕ್ಲಾಗ್ಲ, ಫುಲ್ ಫ್ರೀಡಮ್. ಇರ್ಲ ಬಾರಿ ಬ್ಲಾಗ್ ಬರ. ಸಪೋರ್ಟ್ ಅಂಜ ಅಂಜಿ ಎರಡು ದಾತ್ರ ಎಂಗ್ಲ ಒಂಜಿ ಫೇಮಸ್ ಆಪಣತೆ. ದನಕ್ಲಾಗ್ಲ ಒಂಜಿ ಫೇಮಸ್ ಆಪಣ ಎಂಗ್ಲ ಒಂಜಿ ಎರಡು ದಾತ್ರ ರಾಜೆ ಶಬರೀಶ್ ಆಡು ಎರಡು ದಾತ್ರ ಎಂಗ್ಲ ಒಂಜಿ ಒಂತೆ ಹೈಲೈಟ್ ಒಂದು. ಅಂದ್ ಇತ್ತೆ ಮುರಣಿದ ಕಂಬಳಟ್ ಒಂಜಿ ಆನಂದೆರ್ ಇಂದು ಇರ್ಲೇನ ಜತ್ತಿ ಸುತ್ತು ಗಿಡ ಇರು, ಮುರಣಿಲ ಗಿಡ ಇರು. ಕೆಲವರು ಪಂಡಿರು ಆನಂದೆರ್ ಗಿಡದ ಇರುಲ್ಲ ನನಲ ಒಂಜಿ ಹದಕ್ಕೆ ಬತ್ತುಂಡು ಬಂದು ಐತ. ಅನುಭವ. ಆರ್ನ ಒಂಜಿ ಅನುಭವ, ಆರ್ನ ಅನುಭವ. ಉಲಾಡಿ ಗಿಡ ಉಲಾಡಿ ಗಿಡ ಅಪ್ಪ ಮತ್ತೆ ನಾಲ್ ಪೆಟ್ಟು ಕೊರ್ದು. ನಾಲ್ ಪೆಟ್ಟುಗಳು ಅಂದ್ ಎರು ರಪ್ಪ ರೆಡಿ ರಾಜಿ ಪಂಡ ಹೊರ ಐಕ್ ಅನಂದೇರ್ನ ಸರ ಪೆಟ್ಟು ರಪ್ಪ ರೆಡಿ ಅಂದ್. ರೆಡಿ ಆಂಡ್. ಕಾರಣ ಎಕ್ಸ್ಪರ್ಟ್ ಬರ ಪಂಡ್ರೆ ಇಜ್ಜಿ. Alert. Experience alert ಅಂದ್, ಆರ್ ಎಕ್ಸ್ಪೀರಿಯನ್ಸ್ ಪಂಡ್ರೆ ಇಜ್ಜಿ. ಮುರಣಿ ಈ ಮುಲ್ಲ ಆರೆ ಗಿಡ. ಅನ್ನ ಜತ್ಸು ಜತ್ಸು ತಾರೆ ಎಡ್ಡೆ ಬಾರ್ಯ ಎಡ್ಡೆ ರಾಜನ ಗಿಡ ಇರು ಎಡ್ಡೆ ಬಾರ್ಯ. ಏಪಲ್ಲ ರಾಜನ ಗಿಡ ಪಂಡ. ಅಂದ್ ಜೊತೆ ಇಜ್ಜಿನ ಇಜ್ಜಿನ ತಿರ್ಗಾದ ಕಂಬಳ. ಸಬರೀಶನ ಗಿಡ ಅಂತನು ಕುಲ್ಲ ಹಿಡಿದು. ಇದು ದುಂಬದ ಕಂಬಳೋಡು ಪೂರ ಸಬರೀಶನ. ಮೆಡ್ಲ ಪನ್ನಗ ಅಂಚನ ಗಿಡ. ಅತ್ತ ಅತ್ತ, ಒಂದು ರಾಜನ ಗಿಡ ಅದು ಮರಾಣಿ ಮುರಂದ ಕಂಬಳಾಡು. ಜತ್ತಿ ಸುತ್ತು ಐನು ಗಿಡವಿದೆ, ತಿರ್ಗಾದ ಕಟ್ಟು ಗಿಡವಿದೆ. ಇತ್ತೆ ರಾಜನ ಗಿಡವನ್ನು ಮತ್ತೊಡು ಮತ್ತೊಡು ರಾಜನ ಗಿಡವನ್ನು ಅಂಚೆ ಒಂಜಿ ಎಕ್ಸ್ಪೆರಿಮೆಂಟ್ ಅಂಜೆ ಆನಂದರ್ನ ಎಕ್ಸ್ಪೆರಿಮೆಂಟ್ ಅದ್ರ ಬಗ್ಗೆ ಪಾತ್ರ ಅನುಭವ ಆತುಂಡು. ಕೃತಿಕರನ ಬಗ್ಗೆ? ಕೃತಿಕರ್ ಎಡ್ಡೆ ಗಿಡ ಇದೆ. ಕೃತಿಕರ್ ಈತ one of the best, one of the best. ಈತ ಬಲ್ಲದ ಮಲ್ಲ ಗಿಡ ನೈಟ್ ಒಂಜಿ ತೂಪದ ಏಕಡೆ ಮಾತಾಡಿ ತೂಪ್ಲಕ ಕೃತಿಕರ್ is best. Height ಎಲ್ಲ ಉಲ್ಲೆರ್ ಬಾರಿ. ಹೈಟ್ ಲೊಲ್ಲೆರ್, ಎಡ್ಡೆ ಗಿಡ ವೇರಿ ತಿರುವತ್ತದ್ದು ಅಂತೆ ಆನಂದರ್ನ ಸ್ಟೈಲ್ ಅಂತ ಬಲ್ಲು ಬರ್ತದೆ. ಒಂಜಿ ಪನ್ನೆಗೆ ಬೇರೆ ಆನಂದರ್ ಪನ್ನೆ ಎಲ್ಲ. ಅನ್ಮ ಮಾತು ಗಿಡ ಬೇರೆ ದಾಲ ತೊಂದರೆ ಕೃತಿಕೆಲ್ಲ ಒಂಜಿ ಎಲ್ಲಿ ಫೈನಲ್. ಎಲ್ಲಿ ಪ್ರಾಯದ ಹುಡುಗಿ ಸೋಕ್ ಮಲ್ತ ಇರು ಗಿಡ ಬೇರು ಒಂಜಿ ಅನ್ಮ ಮಲ್ತ ಗಿಡ ಬೇರು ದಾಲ ತೊಂದರೆ ಜಾರ್ನ ಎರ್ಲು ಲಾಂಛನ ಪಾರ್ಬ ದಾಲ ವಿಷಯ ದಾಲ ಇಜ್ಜಿ. ರಾಜೆ ಶಬರಿಷಿ ದಾಲ ಆಗಲ್ಲ, ವಿಷಯನ ದಾಲ ಇಜ್ಜಿ ಆಗಲ್ಲ. ಬಜಿ ಪಾಪದ ಇರುಲ್ಲ ಬಲ್ಲದ ಮಲ್ಲ ಇರ್ಲಾಂಡಲ ಬಾರಿ ಒಂಜಿ ಪಾಪ. ಗೋರ್ಲೆರು ಅತ್ತ್. ಪಾಪ ಪಾಪದಿರು ಬಾರಿ ಮೋಕಿದಿರು ಬಾರಿ ಪಾಪದಿರು. ಬರೀ ತಾಡುನ ವಿಷಯ ದಾಲ ಇಜ್ಜಿ ಆಗಲ್ಲ ಆತೆ ಅಂಚ ಅಂಚ. ಫೈನಲ್ ಬತ್ತಿನ ಒಂಜಿ ಖುಷಿ ಎಂಕಲ್ನ. ಆರೆಗ್ಲ ಬಲ್ಲು ಬರಿಸೆಲ್ಲ. ಮರಕಟ್ನ ಬರಾರೆ. ಬಾರಿ ಬಾರಿ ತುಂಬುದ ಏರು ಗಿಡ ಏರು ಕುಡುಪುನಾರಿ. ಅಲ್ಲ, ಅಲ್ಲ, ಅಲ್ಲ. ಮುಖೇಶನ್ ಬರ ಗಿಡ. ಅಲ್ಲ, ಅಲ್ಲ. ಬೋಲಂತು. ಮರಕಟ್ನ ಬರಾರೆ ಆರ ಆರ ಅನುಭವ ಕಟ್ಟುನು ಅರೆ ಖುಷಿ ಫೈನಲ್ ಬರ್ತನ ಹೆಚ್ಚಿಗೆ ಮ್ಯಾಚ್. ಇತ್ತೆ ಅಲ್ಪ ಏರು ಕುಡುಪುನ. ಬುಡ್ಪುನ ವಿನಯನೆಲ್ಲ ದಿಲೀಪ್ ಮೊತ್ತ ಪಂಡೆ ಬಕ್ಕ ರಾಕೇಶ್ ರಾಕೇಶ್ ಹಾ, ಪೂರ. ಒಂಜಿ ಬಾರಿ ಒಂದು ದಾಲ ವಿಷಯ ಬಾರಿ ಟೀಮ್ ಆಗಲ್ಲ. ಒಂಜಿ ಉಂದು ಇಜ್ಜಿ ದಾಲ ಒಂಜಿ ಚೆಕ್ ಕಿರಿಕಿರಿ ಒಲೆ ಅವಳಿ ಉಲ್ಲೇರು. ಕಿರಿಕಿರಿ. ಅದು ಬರಿ ಇಂಚೆನೆ ಕೈ ಬಾರ್ದೇ ಬಾತೆ. ಜಾಲಿ. ಹೌದಣ್ಣದ್ರು ಎಂಗ್ಲ ಇಲ್ಲದ ಮುಕುಲ ಇರುಂದತ್ತು ಉಂದು ಎಂಕಲ್ನ ಅಕ್ ಅಂಚ ಗಿರತ್ತಿನ ಇಜ್ಜಿ ಎಂಕುಲು ಉಂದು ಎಂಕಲ್ನಾಣಿ. ಟೀಮ್ ಎಫರ್ಟ್ ಅದೇ ಅವು. ಟೀಮ್ ಜಾಲಿ. ನಮಕ್ ಮೇಡ್ಲ ಅವಡು ನಮನ ನೇರು ನಮಕಂಜಿ ಬಾರಿ ಖುಷಿ ಅಂಚ ಇಶ. ಒಂಜಿ ಇತ್ತೆ ಯಾನ್ ಇತ್ತೆ ರಡ್ಡೆ ಇಲ್ಲ ಸಾಂಗ್ ಒಂದಿಲ್ಲ ಎಂಗ್ಲೆ. ಈರ ಸಾಂಗ್. ಎಂಕೊಂಜಿ ಬಾರಿ ಖುಷಿ ಆಂಡ್ ಫೈನಲ್ ಮಾತೆಲ್ಲ ಟೀಮ್ ದಗ್ಲ ಸಪೋರ್ಟ್ ಬೊಕ ಎರುತ್ತಲ ಬಾರಿ ಸಪೋರ್ಟ್. ಬಂಗ ಮತ್ತೆ ಅಲ್ಲ, ಇಯರ್ ಇಜ್ಜಿ ಇಜ್ಜಿ ಮೂಲೆ ಇತ್ತೆ ರಡ್ಡ ಇಲ್ಲ, ಯಾನೆ ಸಾಂಪೊಂದುಲ್ಲೆ. ಎಂಕ್ ಬಾರಿ ಖುಷಿ. ಮೊನ್ನೆ ಕುಟ್ಲಾಡ್ ಪಾತೆರ್ನಾಗ ನಕ್ರಡಿ. ಅವು ಆದಾಗ ಅವ್ಲು ಇತ್ತಿನ. ಇತ್ತೆ ಒಂಜೆ. ಇತ್ತೆ ಒಂಜೆ ಗಿಡ. ತೊಂದ್ರೆ ಇಜ್ಜಿ, ಬಾರಿ ಖುಷಿ ಆಂಡ್ ರಾಜ ರಸ ಪರಿಚಯ. ಇತ್ತೆ ಏತ್ ಇರು ಅಂಚಡ? ಒಟ್ಟು ನಾಲ್ ಉಂಡು. ಅಪ್ಪು, ರಾಜೆ, ಬೊಕ ಒಂದು ರಾಜೆ. ಒಂಜಿ ಕಾರ್ ಬೇರೆ. ಕಾರ್ ಬೇಣದ ರಾಜೆ ರಾಜೆ. ಹಾ ಹಾ, ಬೊಕ ಒಂದು ಸಬರಿಸೆ ಒಟ್ಟು. ಹಾ, ಅಪ್ಪು ನಾಲ್ ಏರುಂಡು. ಒರಿ ಸಾಂಗುಂಡು, ತೊಂದ್ರೆ ಇಜ್ಜಿ. ಬೊಕ ಇನ್ನೊಂಜಿ ಅಷ್ಟೇ, ನೀ ರಜೆ. ಡೈಲಿ ಇರಂಚನ ಕೊಳಕೆದ? ಡೈಲಿ. ಹಾಲ್ಡ್ ಹಾಲ್ಡ್. ರೂಮ್. ಕೊಳ್ಪಗು 5 ಗಂಟೆ ಬರಲಕ್ಕ? ಹಾ, ಐದು ನಾಲ್ಕರೆ ಮಣಿ 2 ಗಂಟೆ ರಾತ್ರಿ ಆಗ್ತದೆ. ಕಂಬಳ. ಕಮಲದ ಅಲ್ಲಿ ಪುರ. ಅದು ಬಂಗವತ್ತನೆ. ಹಾ, ಬಂಗವತ್ನಾಗ ಒಂಜಿ ಸಾರ್ಥಕ ಜೀವನ. ಹಾ ಹಾ, ಬಾರಿ ಖುಷಿ ಅದು. ಹಾ, ರಾಜಿ ಬಂದ ಎನ್ನ ಫೇವರೇಟ್. ಹಾ, ಓಕೆ, ಎನ್ನ ಕಾರ್ ರಾಜನ ಬಾರಿ ಫೇವರೇಟ್ ಎನ್ನ. ಹಾ, ಹತ್ರ ಹೆಂಗ ಒಂಜಿ ಬಾರಿ ಖುಷಿ. ಹಾ. ಒಂದು ರಾಜ್ಯ ಮೇಡಲ್ ಮಾತ್ರ ನಂಗೆ, ಲಾವ ರಾಜ್ಯ ಮೇಡಲ್ ಮಾತ್ರ ಸೇಮ್ ಅಂಚನೆ ಅವಿಕನ್ ಮಾಡಿ. ಅವು ನನ್ನ ಇಂಜುರಿ. Injury injury. ಅಲ್ಲ, ಸೋಕುಡು ತಾಂಕೊಂದು. ಇಂಪಾರ್ಟೆಂಟ್ ಪೊರ್ಲು ತಾಂಗ್. ಒಡ್ಚಿ ಬಂದು ಬೇತೆ ಕೊರುಪು. ಹೆಜ್ಜೆ ಹೆಜ್ಜೆ ಅವುಲ ಬಾರಿ ಮೋಕೆದಿರು. ಆರೆದ್ದಿನ ಬತ್ನ ಆರು ದನಿನ ಬಿಡಿದೆ ಅಕ್ಕ ಬತ್ತಿರ್ನಲ್ಲ, ಏನೋ ಕೊರ್ನಲ್ಲ, ಆರು ತರೆದು ಜಿನ್ನ ಅರೆದ್ದುದು ಮುಂದುಂಡು. ಹಾ, ಬೊಕ ಏರ್ ಬತ್ತಿಲ್ಲಲ್ಲ, ಒಂಜಿ ಆನಂದ ಏರ್ ಬತ್ತಿನಂತ ಜೋರು ಆರೆದ್ದಾರೆ ಸುಮಾರು, ಬಾರಿ ಮೋಕೆ. ಮತ್ತೆ ಈ ಸರ್ತಿದ ಬಳ್ಳದ ಮಲ್ಲ ಒಂಜಿ ಫೈಟ್ ಬಗ್ಗೆ ಪನ್ಪುರ. ಬಾರಿ ಬಾರಿ ಫೈಟ್ ಉಂಟು, ಬಾರಿ ಆಗ್ಲಿಲ್ಲ. ಪ್ರತಿ ಸಾಲ ಬಾರಿ ಫೈಟ್ ಉಂದು ಎನ್ನುನು. ಬಾರಿ ಲೂಸ್ ಹೋಲಿಜ್ಜ, ಪೂರಾ ಟಫ್ ಕಾಂಟೆಂಟ್ ಆಗ್ಲಿ. ಈ ಮಾಳಾಡು, ಹತ್ತೂರು ಆವಡು, ನಂದಳಿಕೆ ಆವಡು, ಪೂರಾ ಟಫ್ ಫೈಟ್ಲೆ. ಮಿಜಾರ್ದ. ನಲ್ಲೂರು ನಲ್ಲೂರು, ಮಿಜಾರ್ ಮಿಜಾರ್ ದಕ್ಲ ಪೂರಾ ಫೈಟ್. ನಲ್ಲೂರು ಗಜಗುಡಿ. ಹಾ, ಪೂರಾ ಫೈಟ್ ಫೈಟ್, ಪೂರಾ ಫೈಟ್, ಪೂರಾ ಎಡ್ಡೆ ಇರ್ಲಿ, ಪೂರಾ ಪೂರಾ ಕುಟ್ಟ ಎಡ್ಡೆ ಇರ್ಲಿ. ಅಂಚೆ ಹಾರ್ಡ್ ವರ್ಕ್ ಒಂಜಿ ಒಂಜಿ ಎಫರ್ಟ್ ಒಂಜಿ ಬೆಲೆ ತಿಕ್ಕನತ್ತೆ. ಆವಡು ಮಸ್ತ್ ಸೊಲ್ಮೆಲು ನನ್ನ ದೆಡ್ಡೆ ಆವಡು. Thank you so much ಪಾತ್ರ, ಆಲ್ the best. ಎಂಗ್ಲೆಡ್ದ ಟೀಮ್ ಕೊಲಕೆದ ಪರ ಅವರ್ದು, ವಾಯ್ಸ್ ಪುತ್ತೂರ್ಗೆ ಎಂಗ್ಲೆಲ್ಲ ಎಡ್ಡೆ ಅವಡು. ಸರಿ, thank you thank you.